ಶಂಕುಲ್ ರಿಕ್ಷಾ ಡ್ರೈವರೇ ಅದೇ ಬಾರಿ ಬಿಸಿ ಇಲ್ಲ ಬಿಸಿ ದಾದಮೆ ಬಿಸಿ ದಾಲಂಚಿ ಅದ್ಕೆ ಈ ಟೂರಿಸ್ಟ್ ಬಸ್ ತೂನಾಗ ಆಸೆ ಹಾಕೊಂಡ್ ಮಾರ ದೆಪ್ಪು ನನ್ನ ಬಸ್ ಗೇತುಂಡಿಯಾ ಇತ್ತು ಶೋರೂಮ್ ಪುರಾಣ 20 ಲಕ್ಷ ಬೋಡವ್ಯ ಬೊಕ್ಕ ಜಾತ್ರೆ ದಲ್ಪ ಅಂತ ಕಮ್ಮಿ ತಿಕ್ಕು ಅದೇ ಬೊಕ್ಕ ನಿನ್ನೆಂಚಿನ ಮೂಲು ಬಾಡಿಗೆ ಜೆಂದು ಸೈಪುನ್ ಮಾರಿ ಈ ಬಸ್ ತೆಪ್ಪರ ಬಿದ್ದಾರ್ದ ಅತ್ತಮ ಇನ್ನೊಂದು ಉಪಕಾರ ಹೊಡ್ಮೆಂಟಿ ದಾದಾ ಎರಡಲ್ಲ ಬಡ್ಡಿ ದಕ್ಕಲ ಗುರ್ತೊಂದ ಮಂಗೆ ಎರಡಲ್ಲ 50,000 ದೆಪ್ಪದು ಕೊರ್ಬೆ ಏತ್ ಜನ ಬೋಡು ಬಡ್ಡಿ ದಕ್ಲೇನೆ ಇಕ್ಕೆಲ್ಲ ದೆಪ್ಪದು ಗೊರ್ಪ್ಯಾನ್ ಎಲ್ಲ ಪೋಯ್ ಎನ್ನ ರಿಕ್ಷೋಡೆ ಪೋಯ್ ಎಲ್ಲ ಪಾತೇರುವಾನ್ ಪೋದು ಹೌದು ದೆಪ್ಪದು ಕೊರ್ಪಾತ ಯಾನ್ ಉಲ್ಲೆತ್ತ ಎತ್ತೊಂದು ಪೋಪ ನಾನು ಅವಳು ಬೋದು ಮರಳು ಕಟ್ಟು ನತ್ತು ಅಲ್ಪ ಪೋಯ್ ಬಕ್ಕ ಮೋನೆ ಒಂಚೂರು ಇಲ್ಲೇ ಬಂತದು ಕುಲ್ಲು ನನ್ನ ಬಚ್ಚಂಗಾಯಿ ಮೋನೆ ಮನ್ನ ಮಲ್ಲ ಅಂತ ಕುಲ್ಲೊಡ್ಚಿ ಹಾಯ್ ಹಲೋ ನಮಸ್ಕಾರ ಐ ಆಮ್ ಜಿಂದ್ರ ಬ್ರದರ್ ಆಫ್ ನರೇಂದ್ರ ವಾಟ್ ಇಸ್ ರಾಘವೇಂದ್ರ ಚಪ್ಪಲಿ ಇಲ್ಲ ಬತ್ತಂಡು ಪಂತಿನ ಮಾತ್ರ ನೆನಪುಂಡತ್ತ ಮೋನೆ ಆಯ್ನತಿ ಇಲ್ಲೇ ಮನ್ಪೋ ಅಣ್ಣ ಫುಲ್ಲೆ ಮತ್ತೆ ಪಂತಿನ ಬರ ನೆನಪುಂಡತ್ತ ಮೋನೆ ಒಂಚೂರು ಇಲ್ಲೇ ಮನ್ಪೋಡು ಯಾವ ನಾನು ಒಂಚೂರು ಇಲ್ಲೇ ಯಾವ ಇಲ್ಲೇ ಮನ್ಪೋಡು ನಮ್ಮ ಮೋನೆ ಮೇ ಪುಗ್ಗೆ ಈ ಟ್ಯಾಪಿಂಗ್ ಸಾರಿ ಚೂರು ಹಾಪ ಕಾಲೇಜ್ ಕಾಣುಷ ಕಾಲೇಜ್ ಬೇಗಂತೆ ಕಾಸು ಬೋಡಿತ್ತನು ಏತ್ ಬೋಡಿತ್ತನು ಏತು ಬೋಡಿತ್ತು ಐವ ಐವಾಗೆ ಬೇತವಲಂಡ ಅಯ್ಯಾಟುಂಡ ಇಜ್ಜನ್ ಏನಿಲ್ಲ 10 ಪೈಸೆ ಆಯ್ತು ಎಂಚ ಕೊರಳೆತ್ತ ಪಂತ ಎನ್ನ ವಿಷಯ ಅಂತೆನ ಈರು ಕಾಸು ಕೊರ್ಜಿನ್ನ ದೆಪ್ಪುನೇ ಗೆತ್ತ ಒಯ್ನು ಒಯ್ನಿಂದ ಬಂತಿಜನ್ನ ಹಾ ಜೀವಕ್ಕೆ ಬೇಜಾಯ ಕಾಲ್ ಮಾಡ್ತೀನಿ ಮಲಗಿ ಬಾತಿರ್ಲಿ ಕಾಲ್ ಬಿಡಿಸುವಂತೆ ಮಲ್ಲೇಜ್ ನಾನು ಬಕ್ಕ ಬಾತಿರು ಮಲಗಿ ಬಾತಿರ್ಲಿ ನೀವು ಲೌಡ್ ಸ್ಪೀಕರ್ ದೀತು ಬಾತಿರ್ಲಿ ಪಲ್ಲೆ ಯಾವರ್ಸೆ ಇನ್ನು ಅಮ್ಮ ಕುಡ್ಲಾಡು ಎಂಡ 50,000 ಕಾಸು ತೊಂತ ಬಡ್ಡಿ ಕಾಸು ಉಂಟು ಕಡೆಯಿಂದ ಬಂದ 10 ಪೈಸೆ ಏರೆಗಳ ಅವರೇಜ್ ಅಂದನ್ 10 ಪೈಸೆ ಏರೆಗ್ಲ ಆರೆಂಜ್ ಹೌದಾದ ಅವು 50,000 ಅವು 50,000